ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕೊಡಂಜಿ ವಿಡಿಯೋಗೂ ನಿಖಲೆನ್ನು ಮಾತೆರೆಲ್ಲ ಆತ್ಮೀಯ ವಾಹಿನಂಚಿನ ಸ್ವಾಗತ ಮಲ್ತೊಂದುಲ್ಲ ಇನಿ ನಮ್ಮ ಈ ವಿಡಿಯೋಡು ತೆರಿಯೋನ್ಗ ಶೇರ್ ಮಾರ್ಕೆಟ್ದ ಹೆಲ್ತ್ ಎಂಚುಂಡು ಅಂಚನೆ ಎನ್ನ ಪೋರ್ಟ್ಫೋಲಿಯೋ ಮೈನಸ್ ಉಡುಂಡ ಪ್ಲಸ್ ಉಡುಂಡ ಪನ್ಪನೇನು ತೆರಿಯೋನ್ಗ ಅವಿಡ್ದು ದುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನಿತ ಈ ವಿಡಿಯೋನು ನಮ್ಮ ಸುರು ಮಲ್ಪಗ ಇನಿ ಇಂಡಿಯನ್ ಮಾರ್ಕೆಟ್ ತುವಾರೆ ಪೋಡುಂಡ ಪೂರಾ ಕೆಂಪು ಕಲರ್ಡ್ ಉಂಡು ಮೈನಸ್ ಉಂಡು ನಿಫ್ಟಿ ಆದಿಪ್ಪು ಸೆನ್ಸೆಸ್ ಆದಿಪ್ಪು ನಿಫ್ಟಿ ಬ್ಯಾಂಕ್ ಆದಿಪ್ಪು ನಿಫ್ಟಿ ಬ್ಯಾಂಕ್ ಸರ್ವೀಸ್ ಪ್ರತಿ ಒಂಜಿಲ ಕೆಂಪು ಉಂಡು ಪಂಡ ಆತ್ತು ಎಂಚ ಎಂಕುಲು ಕೋಡೆ ಎನ್ನಿದಿತ್ತನ ಪಂಡ ಇರಾನ್ ಬೊಕ್ಕ ಇಸ್ರೇಲ್ದ ವಾರ ಆಪನಂಚಿನ ಸಾಧ್ಯತೆ ಉಂಡು ಐದ ವರ ಒಂದು ಭಾರಿ ಒಂಜಿ ಲಾಸ್ ಆಪನಂಚಿನ ಚಾನ್ಸಸ್ ಉಂಡು ಮಾರ್ಕೆಟ್ ಕ್ರ್ಯಾಶ್ ಆಪನಂಚಿನ ಚಾನ್ಸಸ್ ಉಂಡು ಪನ್ಪನಂಚಿನ ಲೆಕ್ಕಾಚಾರ ಇತ್ತು ಬಲ್ಪುಗೆ ತೂವರೆ ಪೋಂಡು ಒಂಚೂರು ಕೆಂಪು ಜಾಸ್ತಿ ಇತ್ತು ಆಂಡ ಇತ್ತೆ ಒಂಚೂರು ಲೆವೆಲ್ಗೆ ಬರೋದುಂಡು ಸೊ ಆಂಡ ಆತೊಂಜಿ ದಾಲ ಡಿಫ್ರೆಂಟ್ ಇಜ್ಜಿ ದಾಯ ಪಂಡ ಇದು ಮುಟ್ಟ ಹೊರ ಇರಾನ್ ಅಟ್ಯಾಕ್ ಮಲ್ದು ಇಸ್ರೇಲ್ ಮಿತ ಆಂಡ ಇಸ್ರೇಲ್ ಇದು ಮುಟ್ಟ ಐಕ್ ದಾದಂದು ಕ್ಲಿಯರೆನ್ಸ್ ಕೊರ್ತುಜಿ ದಾದ ಮಲ್ಪುಂಡು ಪಡೆದ ಅಂಚದು ಯುದ್ಧ ಆಪನಂಚಿನ ಸಾಧ್ಯತೆ ಇಪ್ಪಂದು ಪನ್ಪನಂಚಿನ ಒಂಜಿ ದೃಷ್ಟಿಡ್ ಮಾರ್ಕೆಟ್ ಹತ್ತು ಒಂಜಿ ಮೈನಸ್ ಆ ಒಂದು ಈಜಿ ಆಂಡ ಪಂಡ್ರೆ ಆಪುಜಿ ಒಂಜಿ ವಾರ ತಾಗೋ 15 ದಿನ ತಾಗೋ ಸೊ ಈ ರಡ್ಡು ದೇಶದ ನಡುಟು ಎಂಚ ಆಪುಂಡು ಒಂದೆಲ್ಲ ತೆರಿಯೋನೋಡ ಆಪನಂಚಿನ ಭಾರಿ ಮುಖ್ಯ ದಾಯ ಪಂಡ ಮಾರ್ಕೆಟ್ ಪಂಡದನ್ನ ಪ್ರತಿ ಒಂಜಿಲ ಇಪ್ಪುಂಡು ವರ್ಲ್ಡ್ ಏನು ಆಪುಂಡು ಓಲು ವಾರ ಆಪುಂಡು ಓಲು ಏನು ಆಪುಂಡು ಐತ ಮಿತ್ತಲ ಮಾರ್ಕೆಟದ ಮಿತ್ತು ಇಡೀ ವರ್ಲ್ಡ್ನ ಮಾರ್ಕೆಟದ ಮಿತ್ತು ಪರಕು ಬೋರ್ನಂಚಿನ ಚಾನ್ಸಸ್ ಉಂಡು ಅಂಚನೆ ನಮ್ಮ ಏಷ್ಯನ್ ಮಾರ್ಕೆಟ್ ತುವಾರೆ ಪೋಪುನ ಜಪಾನ್ದ ಮಾರ್ಕೆಟ್ಲ ತುಲೆ ಹಾಂಗ್ಕಾಂಗ್ ಮಾರ್ಕೆಟ್ ಪ್ರತಿಯೊಂಜಿಲ ಮೈನಸ್ ಉಂಡು ಜಪಾನ್ದ ಹಾಂಗ್ಕಾಂಗ್ದ ಮಾರ್ಕೆಟ್ ಅಮೇರಿಕನ್ ಮಾರ್ಕೆಟ್ ತುವಾರೆ ಪೋಣದು ತುಲೆ ಮುರನಿ 1.24% ಬೂರ್ದುಂಡು ಆಂಡ ಈನಿತ ಗೊತ್ತುಜಿ ಏನು ಹಾಪುಂಡು ಸಂಡೇ ಕೋಡೆ ಮಾರ್ಕೆಟ್ ಬಂದಿತ್ತು ಅಮೇರಿಕದ ಸೊ ಒಂದು ಮುರನಿ ಶನಿವಾರದ ಮಾರ್ಕೆಟ್ ಮುಲ್ಲ ಮೈನಸ್ ಬರ್ಪಣಂಚಿನ ಪಂಡ ಅಮೇರಿಕ ಪ್ರತಿ ಕಡೆ ಇಟ್ಟಿಲ್ಲ ಒಂಜಿ ಮೈನಸ್ ಬರ್ರೆ ಪಂಡ್ ಶುರುವಾಂಡ ಇಂಟರ್ನಲ್ ಪ್ರಾಬ್ಲಮ್ ಶುರುವಾಂಡ ಪ್ರತಿ ಒಂಜಿ ಮಾರ್ಕೆಟ್ಗಳ ಅವು ಪರಿಣಾಮನು ಕೊರ್ಪುಂಡು ಅಂಚನೆ ಇನಿ ಎನ್ನ ಪೋರ್ಟ್ಫೋಲಿಯೋ ತುವರೆ ಪೋಪುಂಡ 18,100 ಮುಟ ಮೈನಸ್ ಉಂಡು ಸೊ ದಾಯ ಪಂಡ ಅನು ಬಲ್ಪುಗು ಮಾರ್ಕೆಟ್ ಏಪ ಸ್ಟಾರ್ಟ್ ಆದಿಂದ ಅಪಗ ತುನಗ 35,000 ಮುಟ ಮೈನಸ್ ಇತ್ತು ಆಂಡ 5 ಬಕ್ಕವು ರಿಕವರ್ ಆವೊಂದು ಬತ್ತುಂಡು ಎಕಡದಿಂಚಿಲ ಒಂಜಿ 18 ಉಲಾಯ್ಡ್ ಟಾರ್ಗೆಟ್ 18 ಮೈನಸ್ ಬರೋದುಂಟು 14 ಪೋಪುಂಡು 18 ಬತ್ತ ಉಂಟು ಸೊ ಮಾರ್ಕೆಟ್ ಎಂಡ ನನಗೆ ಗೊತ್ತುಜಿ ಏನ ಮಾತ ಒಂದಿಟ್ಟು ಪ್ರಾಬ್ಲಮ್ ಬರ್ಪುಂಡು ಪಂಡದು ಅಂತೂ ಬಲ್ಪುಗು ತೂನಾಗ ಏನಿದಿತ್ತೆ ಮಾರ್ಕೆಟ್ ಫುಲ್ಲು ಪೋಂಡು ಇನ್ನೂ ಒಂಜಿ 40,000 ಮಟ್ಟ ಲಾಸ್ ಆಪನಂಚಿನ ಚಾನ್ಸಸ್ ಉಂಡು ಏನಿದಿತ್ತೆ ಆಂಡ 35,000 ತೊಯ್ಪ ಒಂದು ಇತ್ತು ಇದಕ್ಕೆ ಒಂಜಿನ ಇದ್ರೆ ಅದು ಕುಡೊಂಚೂರು ಲೆಕ್ಕದ ತೂನಾಗ ಈ 17 ಇರುವ ಟಚ್ ಆಪುಂಡು 14 ಕೂಡ ಉಂಟು ಸೊ ಇತನಿಕ್ಲು ತೂವೊಂದುಲರು 17 ಅಂತೂ ಇನ್ನು ಏನನೇ ಆವಡು ಎನ್ನ ಪೋರ್ಟ್ಫೋಲಿಯೋ ಪ್ಲಸ್ ಆಪನಂಚಿನ ಚಾನ್ಸಸ್ ಭಾರಿ ಕಮ್ಮಿ ಉಂಟು ಸೊ ಮೈನಸ್ ಡೇ ಇಪ್ಪನಂಚಿನ ಚಾನ್ಸಸ್ಸು ಉಂಡು ಅಂಚದು ಈ ವಾರ ಫುಲ್ಲು ಮೈನಸ್ ಪೋಪುನಂಚಿನ ಚಾನ್ಸಸ್ಸು ಉಂಡು ಸೊ ದಯ ಪಂಡದಂಡ ಒಂಚೂರು ಜಾಸ್ತಿ ಮೈನಸ್ ಪೋಣುಂದಂಡ ನಮ್ಮಡ ಓ ಮಾತ ಕಂಪನಿಲು ಇಲ್ಲನ ಐನು ಎವ್ರೇಜ್ ಮಲ್ಪನಂಚಿನ ಚಾನ್ಸಸ್ ತಿಕ್ಕೊಂಡು ದಯಪಂಡ ಮಸ್ತ್ ಜನ ತೂವೊಂದಿಪ್ಪಿರಿ ಏಪ ಮಾರ್ಕೆಟ್ ತಿತ್ತು ಬೂರ್ಂಡು ಎಂಚ ಮಾರ್ಕೆಟನ್ನು ತಿತ್ತು ಪಾನ ಮಾರ್ಕೆಟಿಗೆ ಒಂಜಿ ಜಸ್ಟ್ ಒಂಜಿ ಎಲ್ಲಿಯ ಕಾರಣ ಬೋಡು ಮಾರ್ಕೆಟ್ ತಿತ್ತು ಪಾಡ್ರೆಗೋಸ್ಕರ ಮಾರ್ಕೆಟನ್ನು ದಾಯ ತಿರ್ತು ಪಾಡಬೇರು ಪಂಡಂದ ಕುಡಾತು ಶೇರ್ನ ಬೈ ಮಲ್ಪರೆಗೋಸ್ಕರ ಮಾರ್ಕೆಟನ್ನು ತಿರ್ತುಪಾಂಡು ಏತ್ ಮಾರ್ಕೆಟ್ ಪೋಡಿಂಡು ಆತು ಜನಕ್ಕೂ ಐದು ಬೈ ಮಲ್ಪಿರಿ ಏರಿಗೆ ಮಾತ ಶೇರ್ ಮಾರ್ಕೆಟ್ದ ಬಗ್ಗೆ ನಮ್ಮ ಒವ್ವೇ ಒಂಜಿ ಕಂಪನಿಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪಂದಲ್ಲ ಆ ಕಂಪನಿದ ಬಗ್ಗೆ ನಮಗೆ ಗೊತ್ತುಂಡು ಇತ್ತೆ ಎಡ್ಡೆ ನಿಕ್ಕುಲು ಇತ್ತೆ TCS ಕಂಪನಿಗೆ ಇನ್ವೆಸ್ಟ್ಮೆಂಟ್ ಮಾಡ್ತಾರೆ TCS ಬಗ್ಗೆ ನಿಕ್ಲೆ ಗೊತ್ತುಂಡು ಇನ್ನು ಹತ್ತಿರ ಎಲ್ಲೇ ಈ ಕಂಪನಿ ಮಿತ್ತು ಪೋಪುಂಡು ರಿಟರ್ನ್ ಮಲ್ತು ಕೊರ್ಪುಂಡು ಪನ್ಪನ ಗೊತ್ತಿತ್ತು ಅವು ಏತ್ ಡಿಸ್ಕೌಂಟ್ ಉಡು ತಿಕ್ಕೊಂಡು ಏತ್ ತಿರ್ತು ಬೂರ್ಂಡು ಆತು ಎಡ್ಡೆ ಐನು ನಮಗೆ ಕೂಡ ನಮ್ಮನ್ನು ಶೇರ್ನ ಬೈ ಮಲ್ಪರ ಚಾನ್ಸಸ್ ತಿಕ್ಕೊಂಡು ಅಂಚೆ ಮಸ್ತ್ ಜನ ವೆಯ್ಟಿಂಗ್ ಮಲ್ತೊಂದಿಪ್ಪಿರಿ ಏಪ ಮಾರ್ಕೆಟ್ ತಿರ್ತುಬುಂಡು ಏಪ ಮಾರ್ಕೆಟ್ ತಿರ್ತುಬುಂಡು ಏರೆಗೆ ಮಾತ ಶೇರ್ ಮಾರ್ಕೆಟ್ದ ಬಗ್ಗೆ ನಾಲೆಜ್ ಇಚ್ಚ ಅಕ್ಕಲು ಮಾರ್ಕೆಟ್ ತಿರ್ತುಬುನ್ನ ಪೊರ್ತುಡು ನಾನು ಆತು ತಿರ್ತುಬುಂಡು ಏನಕ್ಕೆ ಲಾಸ್ ಆಪುಂಡು ಪಂಡದ ಅಕ್ಕಲು ಸೇಲ್ ಮಲ್ಪನಂಚಿನ ಪ್ರಯತ್ನ ಮಲ್ಪೇರ ಸೊ ಏಪಲ ಮಾರ್ಕೆಟ್ ಕಂಪನಿನೂ ಸ್ಟಡಿ ಮಲ್ಪೋಡು ಯಾನು ಏಪಲ ಪನ್ಪೆ ಕಂಪನಿನೂ ಸ್ಟಡಿ ಮಲ್ಪಲೆ ಮಾರ್ಕೆಟ್ ತಿರ್ತು ಬೂರ್ನಾಗ ಮೋನಿಡಿ ಸ್ಮೈಲ್ ಬರಡು ಬ್ಯಾಂಕ್ ಒಂಚೂರು ಬ್ಯಾಲೆನ್ಸ್ ಇಪ್ಪೋಡು ಅಂಚತ್ತು ನಮ್ಮ ಬ್ಯಾಂಕ್ ಇತ್ತಿನ ದುಡ್ಡು ಪೂರ ಶೇರ್ ಮಾರ್ಕೆಟ್ಗೆ ಪಾಡ್ನಾತ
50% ನಿಕ್ಲು ಶೇರ್ ಮಾರ್ಕೆಟ್ಗೆ ಪಾಡಿಯಾರಂದ ಕಮ್ಮಿ ನಿಕ್ಲೇಡ 50% ನಿಕ್ಲೇನ ಅಕೌಂಟುಡು ದುಡ್ಡು ಬೋಡು ದಯಪಂಡ ಆ ಕಂಪನಿ ಕೂಡ ನಿಕ್ಲೆಗ್ ಬೈ ಮಲ್ಪಾರೆ ಹಾಪುಂಡು ಅವೇ ದುಡ್ಡೇ ಎನ್ನಲೆ ಕೂಡ ತುವರೆ ಪೊಡುಂದಂಡಲ್ಲ ದಾಲ ಆತ ಮಲ್ಲ ಲಾಸ್ ಆಪುನಂಚಿನ ಚಾನ್ಸಸ್ ಈಜಿ ದಯಪಂಡ ಮಾರ್ಕೆಟ್ ರಿಕವರ್ ಆವೊಂದು ಪುಂಡು ಬೊಲ್ಪುದ ಲೆಕ್ಕ ಈಜಿ ಎನ್ನ ಪೋರ್ಟ್ಫೋಲಿಯೋలో ರಿಕವರ್ ಆವೊಂದುಂಡು ಎಕಡೆ ಪೂರ ಮೈನಸ್ ಇರಿತನ ಆಂಡ ಇತ್ತೆ ಒಂಚೂರು ಪ್ಲಸ್ ಆವೊಂದು ಬೈದಿನ ಅಂತೂ ಇಂತೂ ಏತು ತೂವರೆ ಪೋಂಡಲ್ಲ ಇನಿ ಅಂತೂ ಮೈನಸ್ ಆಪುಂಡು ಈ ವಾರ ಮಸ್ತ್ ಡಿಫಿಕಲ್ಟ್ ಇಪ್ಪುನಂಚಿನ ವಾರ ದಯಪಡಂದಡ ಇಸ್ರೇಲ್ ಬೊಕ ಇರಾನ್ದ ವಾರ ಏನು ಆಪುಂಡು ಪನ್ಪುನ ಮಾತೆನ ದೃಷ್ಟಿ ಆ ರಡ್ಡು ದೇಶದ ಮಿತ್ತು ಉಂಡು ಒಂಜಿ ವೇಳೆ ಅವಳು ವಾರ ಅನ್ನಡ 100% ಮಾತೆನಲ್ಲ ಪೋರ್ಟ್ಫೋಲಿಯೋ ಮೈನಸ್ ಬರ್ಪನಂಚಿನ ಚಾನ್ಸಸ್ ಉಂಡು ಒಂಜಿ ವೇಳೆ ವಾರ ಇಸ್ರೇಲ್ ಡಿಕ್ಲೇರ್ ಮಲ್ದನಿ ಎಂಕುಲು ದಾಲ ಮಲ್ಪುಜ ಒಂದೆತ್ತ ಬಗ್ಗೆ ಆ್ಯಕ್ಷನ್ ದೆತೊಂಜ ಅಂದು ಪಂಡದು ಇಸ್ರೇಲ್ ಒಲ ಕ್ಲಿಯರೆನ್ಸ್ ಮಲ್ತನಾಡು ದಯಪಂದ್ರೆ ಇರಾನ್ ಆಲ್ರೆಡಿ ಪಂತಡು ನಾನು ಎಂಕುಲು ಆರು ಮಲ್ಪುಜ ಪಂಪನ ನನ್ನ ಒವೇ ರೀತಿದೆ ಎಂಕುಲು ದಾಳಿನ ಮಲ್ಪುಜ ಪಂಡದು ಇರಾನ್ ದಾಖಲೆ ಪಂತೇರು ಆಂಡ ಇಸ್ರೇಲ್ ದಾಖಲೆ ಇದ ಮುಟ್ಟ ಐಕದ ಆಲ ಆನ್ಸರ್ ಕುರ್ತಿದ್ದೀರು ಒಂಜಿ ವೇಳೆ ಆಕ್ಲು ಐಕ್ ರಿಯಾಕ್ಟ್ ಮಲ್ತೇರು ಕೂಡ ಏನಂಡಲ್ಲ ಪ್ರಾಬ್ಲಮ್ ಮಲ್ತೇರು ಅಂಡ 100% ರಡ್ಡು ದೇಶ ನಡುಟು ಯುದ್ಧ ಆಪುಂಡು ಯುದ್ಧ ಅನ್ನೋದನ್ನ ಮಾರ್ಕೆಟ್ಗೆ ಒಂಜಿ ಚಾನ್ಸ್ ದಯಪಂಡ ಮಾರ್ಕೆಟನ್ನು ತಿರ್ತು ಪಾಡ್ರಗೋಸ್ಕರ ದಯಪಂಡ ಇಂಡಿಯಾದ ಮಾರ್ಕೆಟ್ ಇತ್ತೆ ರಾಕೆಟ್ದ ಲೆಕ್ಕ ಪೋನುಂಡು ಅಂಚಾದು ಸೊ ಒಂದು ಮಾರ್ಕೆಟಿಂಗ್ ಅಂದಾತ ಪ್ರತಿ ಒಂಜಿಕ್ಲೆ ನಮಗೆ ಪ್ರಾಬ್ಲಮ್ ಆಪುಡು ರಡ್ಡು ಕಂಟ್ರಿ ಯುದ್ಧ ಅನ್ನೋದ ಪ್ರತಿ ಒಂಜಿಕ್ಲ ಪ್ರಾಬ್ಲಮ್ ಆಪುಡು ನಮ್ಮ ರೇಟ್ ಜಾಸ್ತಿ ಆಪುಂಡು ಪ್ರತಿ ಒಂಜತ್ತಲ್ಲ ಪೆಟ್ರೋಲ್ದ ರೇಟ್ ಜಾಸ್ತಿ ಆಪುಂಡು ಅಂಚನೆ ಪೆಟ್ರೋಲ್ದ ರೇಟ್ ಜಾಸ್ತಿ ಆನಂದನ ನಮ್ಮ ಇಲ್ಲಡೆ ಬರ್ಪನಂಚಿದ ಪ್ರತಿ ಒಂಜಿ ಸಾಮಾನ್ದಲ್ಲ ರೇಟ್ ಜಾಸ್ತಿ ಆಪುನಂಚಿನ ಚಾನ್ಸಸ್ಸು ಆಪ್ನ ಚಾನ್ಸಸ್ ಅತ್ತ ಆಪುಂಡು ಸೊ ಅಂಚಾದು ಒಂದು ಇನ್ನಿತ ಎಂಕ್ಲೆನ ಅಪ್ಡೇಟ್ ತುಲೆ 18 ಕ್ರಾಸ್ ಮಲ್ತೊಂದುಂಡು 18 ರೆಡ್ನ ಟಚ್ ಮಲ್ತೊಂದುಂಡು ಏತೆ ಅವಡೆ ಬಯ್ಯಾನಗ ತುಕ ಏತ ಆಪುಂಡು ಯಾನ ಕಂಪ್ಲೀಟ್ ಡೀಟೇಲ್ಸ್ ವೀಡಿಯೋನು ವಾರದ ಎಂಡಿಡ್ ಪಾಡ್ಬೆ ಈ ವಾರಡು ಎಂಚ ಆಡ್ ಪಂಡದು ಸೊ ಈ ಒಂದು ಇನ್ನಿತ ಅಪ್ಡೇಟ್ ಸೊ ಅಂಚನೆ ಶೇರ್ ಮಾರ್ಕೆಟ್ ಬಗ್ಗೆ ಕಲ್ಪಲೆ ತೆರಿಯೊಲ್ಲೆ ಇನ್ವೆಸ್ಟ್ಮೆಂಟ್ ಮಲ್ಪಲೆ ಅಂಚನೆ ಎಂಕ್ಲೆನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಾನಾತಿ ಎಡ್ಡೆಡ್ಡೆ ವೀಡಿಯೋ ಪಾಡ್ನಂಚಿನ ಪ್ರಯತ್ನ ಮಲ್ಪ ಎಂಕ್ಲೇಡಿದ ಏತ ಸಾಧ್ಯ ಉಂಡು ಆತ ಪ್ರಯತ್ನ ಮಲ್ಪ ಅಂಜನೆ ನಿಕ್ಲೆಗೆ ವೀಡಿಯೋ ಇಷ್ಟ ಅನ್ನರ ಲೈಕ್ ಕೊರ್ಲೆ ಬೊಕೊಂಜಿ ವೀಡಿಯೋ ತಿಕ್ಕಗ ಅದ ಮುಟ್ಟ ಮಾತೆರೆಗಳ ಓಡಲ್ದಿಂಜನ ಸೊಲ್ಮೆಲೋ ಜೈ ತುಳುನಾಡು ಜೈ ಕರ್ನಾಟಕ ಜೈ ಹಿಂದ್.